ಸುಲ್ಮೇಲೆ ಮಾತೆರೆಗ್ಲ ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾನು ನನ್ನ ಮೀದು ದಯ ಗೊತ್ತುಂಡ ಇನ್ನು ಸಂಕ್ರಮಣ ದೇವಸ್ಥಾನಕ್ಕೆ ಪೋಡು ಬಂದು ಕೋಡೆಲ ದೇವಸ್ಥಾನ ಪೋತೇನೆ. ಕೋಡೆ ಸೋಮವಾರದ್ದು ಕೋಡೆಲ ದೇವಸ್ಥಾನ ಪೋತೆ ನಾವರಾಗ ಪೋತೇನೆ. ಮಹಾಲಿಂಗೇಶ್ವರ ದೇವಸ್ಥಾನ ಪೋಡುತ್ತೆ ಇನಿ ಮುಲ್ಪನೆಂಕಲ ಊರ್ದಾನೆ ಮಾರಿಗುಡಿക്ക് ಪೋಡುಲ್ಲ. ಮಧ್ಯಾಹ್ನ ಪೂಜೆನ ನಾನು ಶಾಪುರದೆ ಪೋಪು ಕೋಡೆ ಶಾಪುರದೆ ಪೋತೀನಿ. ತಿಂದು ಪೋಡು ಬಂದು ಮೀದು ಆಡು ತಿಂದು ದೋಸೆ ಇತ್ತು, ದೋಸೆ ಮಾಡ್ತಿತ್ತು. ದೋಸೆ ತಿಂದೆ. ಚಹಾ ಪರ್ಪುಜೆ ಅಂತ ಚಹಾ ಕಡಿಮೆ ಆಗ್ತದೆ ಅಂಚ ಚಹಾ ಇಜ್ಜಿ ದೋಸೆ ಮಾತ್ರ ತಿಂದನ. ನಾನೈತೆ ಪಿದ ನೋಡು ಆನೆಲ್ಲ ಮೀದು ದೇವರಿಗೆ ಕೈ ಮುಗಿದು ಚಹಾ ತಿಂದು ದೋಸೆ ತಿಂದದ್ದು ಪ್ರಾಂಡ್ ಅಲ್ಲ. ಇನ್ನೊಂಚೂರು ಬೇಗನೆ ಪೋಡು ಒಂದು ಬೇಲೆ ಉಂಡು ಅಂಚ. ಇನ್ನು ಕನ್ಯಾ ಸಂಕ್ರಮಣ ಸೋಣ ಪೋದು ನಾನು ಬರ್ಪಲ ಎಲ್ಲರ ಬುಕ್ಕ ನಿರ್ನಾಲ ಅಂಚ ಕನ್ಯಾ ಸಂಕ್ರಮಣ ಬುಕ್ಕ ತುಳು ತಿಂಗಳು ನಿರ್ನಾಲ ಎಲ್ಲೆಡ್ದುಕ್ಕ ಸ್ಟಾರ್ಟ್ ಸೋಣ ಪೋಂಡು ಇನಿಕ್ ಲಾಸ್ಟ್ ಎಲ್ಲೆಡುಕ್ಕ ನಿರ್ನಾಲ ಒಂದು ಯಾನ್ ಪಿದಾಡಿ ಶಾಪಿಗೆ ಹೋದು ಬೊಕ್ಕ ಮಧ್ಯಾಹ್ನ ದೇವಸ್ಥಾನ ಪೋಪುನ ಗಂಟೆ ಬರುಂಬ ಕಾಲ ಹಂಡು ಮುರಂದಕ್ಕಂತ ಬರ್ಸನೆ ಕೂಡಲಂತ ಬರ್ತಂಡೆ ಇನ್ನಿಲ್ಲಂತ ಮೋಡ ಉಂಟು. ಮತ್ತೆ ಬರ್ಪುಂಡ ಈಗ ಬರ್ಪುಂಡ ಅಂತ ಪೂಜೆ ಬಸ್ ಮೋಡ ಉಂಟು. ಬರ್ಪೇರಡು ನವರಾತ್ರಿಗಿಲ್ಲ ದೇವಸ್ಥಾನ ಭಾರಿ ಗೌಜಿ ಉಂಟು. ಪೂಜೆ ಪುರ ಉಂಡು ದಿನ ಆಗಿ ದೇವಸ್ಥಾನ ಮೈಕ ಕೇಂದ್ರ ದೇವಸ್ಥಾನ ವೈದ್ಯರ ಗರಡಿ വീഡിയോ ಹಲೋ ದೇವಸ್ಥಾನವಿದೆ ಪೂಜೆ ಭದ್ರಡ 2 ಗಂಟೆ ಪೂರ್ಣ ಸರಿಯಾಗಿ ಪೂಜೆ ಕೊಡ್ತಾರೆ. ದೇವಸ್ಥಾನದ ವನಸಪುರ ಅದು ಬತ್ತ ಒಂದೊಂದು ಏನೈತೆ ಪೂ ಗೊತ್ತುಂಡ ಈಂಡದ ಪೂ ಅರಳದೈತೆ ಪುರ್ಲುಡು ಬೂರುದುಂಡು ಡೀಕ ರಾಶಿ ಬೂರುಡು ಬಾರಿ ಪುರ್ಲು ತೋಜುಂಡು ಡೀಕ ಬೂರು ಒಂದೊಂದು ಆತೆ
ಇಂದೊಂಜನ ಎಲ್ಲೆ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತ್ರೆಗ್ಲ ಎಡ್ಡೆವಾಡೆ ಲೋಕ ಸಮಸ್ತ ಸುಖಿನೋ ಭವಂತು.